ಕುಡ್ಲಸೀರ್ನಂಚ ದಕ್ಷಿಣ ಕನ್ನಡ ಜಿಲ್ಲೆಡು ಒಂಜಿ ಬರ್ಸ ಸರಿಯಾದ ಬರಂದು ನಡೆದವರ ಮಾತಕಡೆಟ್ಲ ನೀರ್ದ ಬಂಗ ಉಂಡಾತಂಡು. ಕುಡ್ಲಗ್ ದಿನ ಬುಡ್ದು ದಿನ ನೀರು ಒದಗಾವನಂಚ ಆತಂಡು. ಬಂಟ್ವಾಳ ತಾಲೂಕುದ ಕೆಲವು ಕಡೆಟ್ ನೀರ್ದ ಪೈಪ್ ಪುಡದು ನೀರು ನಷ್ಟ ಆಯ್ನ ಬಗೆಟ್ ವರದಿ ಆತಂಡು. ದೊಂಬು ಕಠಿಣ ಆವೊಂದುಂಡು ಇತ್ತಿನ ನೀರು ಆಜೊಂದುಂಡು. ಜಿಲ್ಲೆಡು ಒಂಜಿ ಬರ್ಸ ಸರಿಯಾದ ಬೈದಿದಿ ಅಂಚಾದ ಜಿಲ್ಲೆದೋರ್ ಮೇಡು ನೀರದ ಸಮಸ್ಯೆ ಉಂಡಾತಲು. ನೀರು ಆಯ್ನಾತ್ ಜಾಗೃತಿಡು ಕಮ್ಮಿ ಕಲಸಲೆಂದು ಜಿಲ್ಲಾಡಳಿತ ಕೇಂಡೊಂದುಂಡು. ತುಂಬೆ ವೆಂಟೆಡ್ ಅಣೆಕಟ್ಟುಡು ನೀರು ದಿನ ತಾರೊಂದುಂಡು. ಅಂಚಾದ ಕುಡ್ಲಗ್ ದಿನ ಬುಡ್ದು ದಿನ ನೀರು ಕೊರ್ಪುನಂಚ ಆತಂಡು. ಬಂಟ್ವಾಳ ಪುರಸಭೆ ಸುತ್ತುಡ್ಲ ನೀರದ ಬಂಗ ಉಂಡು. ಆಡ ಬಂಟ್ವಾಳ ಬೈಪಾಸ್ ಜಕ್ರಿಬೊಟ್ಟು ಇಂಚಿತಿ ಕಡೆಟ್ ಪೈಪ್ ಪುಡದು ನೀರು ನಷ್ಟ ಆತಂಡು. ಈ ಬಂಗದ ಪೊರ್ತುಡು ಅಧಿಕಾರಿಗಳು ಜವಾಬ್ದಾರಿ ದಿತೊಂದು ಜೇರಿಂದ ಸಾರ್ವಜನಿಕರು ಏವ್ರ ತೋಜಾದಿರು.